ಪೂರಗ್ಲೆಲ ಸೊಲ್ಮೆಲು ಇನಿ ಒಂಜಿ ಸಿಂಪಲ್ ಆದ್ ಜಟ್ಪಟ ಆಪಿನ ಒಂಜಿ ಕೆತ್ತಿ ಫ್ರೈ ಮಲ್ಪುಗ. ಐಕ್ ಒಂಜಿ ಬಿಸಲೆಗೆ ಯಾನ್ ಒಂಜಿ ಚಮಚದಾತ್ ತಾರದೆಣ್ಣೆ ಪಾಡುಂಡೆ. ಎಣ್ಣೆ ಬೆಚ್ಚ ಹಾಕಿನ ಒಂಜಿ ಕಾಲು ಚಮಚದಾತ್ ದಾಸೆಮಿ ಚೂರು ಬೇರ್ಸೆಪ್ಪು ಪಾಡ್ದು ನಮ ಪೊತ್ಪುಗ ಉಂದೆನ್. ಈತೆ ನಮನೆಕ್ ಒಂಜರ ಚಮಚ ಕೆಂಪು ಮುಂಚಿದ ಪುಡಿ, ಚೂರು ಉಪ್ಪು, ಕಾಲು ಚಮಚ ಮಂಜಲ್ದ ಪುಡಿ, ಕಾಲು ಚಮಚ ಜೀರಿಗೆ ಪುಡಿ, ಅರ್ಧ ಚಮಚ ಕೊತ್ತಂಬರಿ ಪುಡಿ ಉಂದೆನ್ ಪೂರ ಪಾಡ್ದು ಚೂರು ಘಮ ಬನ್ನೆಟ ಪೊತ್ಪೊಡು. ಗ್ಯಾಸ್ ಮಾತ್ರ ಲೋ ಫ್ಲೇಮ್ ದೀವೊಡು. ಇತ್ತೆ ಬೇಯ್ಪದೀತಿನ ತೆತ್ತಿನ ನೆಕ್ ಪಾಡ್ದು ಶೋಕು ಬೆರದು ಲೋ ಫ್ಲೇಮ್ ಒಂಜಿ 2 ನಿಮಿಷ ಉಂದೆನ್ ಇಂಚ ಮಕ್ಪೊಡು, ಡ್ರೈ ಆವೊಡು ಮಸಾಲ. ಇತ್ತಲೆ ಒಂದು ಮಸಾಲ ಡ್ರೈ ಆಂಡ್. ಇತ್ತೆ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದ ನೆಕ್ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ. ಇಷ್ಟ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಜೊತೆ ಶೇರ್ ಮಲ್ಪ್ಲೆ, ಲೈಕ್ ಕಮೆಂಟ್ ಮಲ್ಪರೆ ಮರಪೊಡ್ಚಿ. ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ರುಚಿ ರುಚಿಯಾಯಿನ ಜಟ್ಪಟ ಆಪಿನ ಒಂಜಿ ಕೆತ್ತಿ ಫ್ರೈ ಸಿಂಪಲ್ ಆದುಂಡು, ಅಂಚನೆ ಜಟ್ಪಟ ಆಪುಂಡು. ಸೊಲ್ಮೆಲು.